ಹಾಯ್ ಫ್ರೆಂಡ್ಸ್, ತುಲೆ ನಮ್ಮ ಇಲ್ಲೋಕ್ಕಿಲು ಎಲ್ಲಂಚು ಬರ್ಪಿನ 22 ತಾರೀಕು ಬೈಯಾಗ ಬೊಕ್ಕ 23 ತಾರೀಕಿಗೆ ಬುಧವಾರದಾನಿ ಪಗೆಲ್ಗೆ ನಮ್ಮ ಇಲ್ಲಡು ಇಲ್ಲ ಒಕ್ಕಿಲು ಬೊಕ್ಕ ಶ್ರೀ ಶಾಂತದುರ್ಗ ದೇವಿನ ಶಿಲಾಮಯ ಗರ್ಭಗುಡಿಟ್ಟು ಶ್ರೀದೇವಿನ ಪ್ರತಿಷ್ಠಾಪನೆಲ್ಲ ಉಂಡು ಮಾತೆರ್ಲ ಬರಡು ಎರೆಕುರ ಇನ್ವಿಟೇಷನ್ ಎಂಗೆ ಕೊರ್ರೆಗೆ ಆ ಒಂದು ಇಚ್ಛಾಗಲು ಪ್ಲೀಸ್ ಉನೇನು ದಾಂಡಲ ಬರಡು ಎನ್ನ ಫ್ರೆಂಡ್ಸ್ನಾಗಲು ಎನ್ನ ಸಬ್ಸ್ಕ್ರೈಬರ್ನಾಗಲು ಪೂರ ಬತ್ತದು ಎಂಕಲಿಗೆ ಆಶೀರ್ವಾದ ಮಾಡ್ಕೊಡೋಕೆ. ಹಾಯ್ ಫ್ರೆಂಡ್ಸ್, ಇನ್ವಿಟೇಷನ್ ಕ್ಲಿಯರ್ ಅತ್ತೆ ಮಾತೆಲ್ಲ ಬರಡು ಗೆರೆಪುರ ಇನ್ವಿಟೇಷನ್ ಎಂಕಲೆ ರಡ್ಡು ದಿನ ಪೋದು ಕೊರ್ತು ಪೂರ ಬತ್ತ ಇನ್ವಿಟೇಷನ್ ಅಂಡ ದೂರದ ಕಲಿಗೆ ಕೊರ್ರೆ ಆವೊಂದು ಪೋದು ಬೊಕ್ಕ ಎನ್ನ ಹೊಸತ್ ಸಬ್ಸ್ಕ್ರೈಬರ್ನಾಗಲು ಪೂರ ದಿನೋಡು ದಿನ ಜಾಸ್ತಿ ಒಂದಿರ್ಲೇರು ಆ ಕಲೆಲ್ಲ ಏನು ಮೋಕೇಳಿ ಎತ್ತೊಂದಿರ್ಲೆ ಎಂಕನ್ನ ನಮ್ಮ ಇಲ್ಲೊಕ್ಕಿಲು ಬತ್ತದು ಎಂಕಲೆ ಆಶೀರ್ವಾದ ಮನ್ಪೊಂದು ಏನ ವಿಡಿಯೋ ಕ್ಲೀನಾಗಲು ದಯದಿದ್ದು ಬಲ್ಲೆ ನಮ್ಮ ಶಿರುವ ಮಂಚ ಕಲ್ಲಡ ಇಲ್ಲಿ ಏರ್ಕೇಂಡಲ ಪನ್ಪೇರು ಬೊಕ್ಕ ಎಂಕ್ ದಿನಾಲ ವೀಡಿಯೋಸ್ ಪೂರ ಮಲ್ಪರೆ ಆವೊಂದುಜ್ಜಿ ದಯದಿದ್ದೆ ನಾನು ಕ್ಷಮಿಸಲೆ ಒಂತೆ ದಿನ ಬೊಕ್ಕ ಒಂಜಿ ಎಡ್ಮ ದಿನ ಪುಡ್ತು ನಾನು ಒಂಜಿ ಎಡ್ಮ ದಿನ ಇಪ್ಪುನು ನಮ್ಮ ಇಲ್ಲೊಕ್ಕಿಯಲ್ಗೆ ಅಂಚೂರು ಬ್ಯುಸಿ ಈಗಲೆಲ್ಲ ಗೊತ್ತಿಪ್ಪು ನಮ್ಮ ಇಲ್ಲ ಫಂಕ್ಷನ್ ಪೂರ ಅಂಡ ನಮ್ಮ ಏಜ್ ಬ್ಯುಸಿ ಇಪ್ಪು ಅಂದು ಬೊಕ್ಕ ಮಾತೆಲ್ಲ ಬರ್ಪರೆಂದೇನು ಮಸ್ತ್ ಜನ ಆಪುಂಡು ನಮ್ಮ ಇಲ್ಲಡೆ ಮಸ್ತ್ ಫ್ರೆಂಡ್ಸ್ನಗುಲು ಬಾಬನ ಅಂಚ ಪೂರ ಮಸ್ತ್ ಜನ ಆಪುಂಡು ಪೂರ ವೀಡಿಯೋಸ್ ಆಂಡ ಮಲ್ತದೆ ನಿಗಲಿಗೆ ತೋಜವೆ ದೂರದಾಗಲೆ ಏನೇ ಪೂರ ಬರ್ರೆ ಆಪುಜಾಗಲೆ ಪೂರ ಬೊಕ್ಕ ಇನ್ನು ಒಂಜಿ ಚೂರು ಟೈಮ್ಗೆ ತೊಂದು ಯಾನೊಂಜಿ ಒಂಜಿ ಕೆನ್ನ ಒಂಜಿ ರೆಸಿಪಿ ಮಲ್ಪ ಅವಲನಿಗಳಿಗೆ ಇಷ್ಟ ಒಂದೇನು ಇಷ್ಟ ಅಂಡ ಪ್ಲೀಸ್ ಒಂಜಿ ಲೈಕ್ ಕೊರಲೆ ಓಕೆ ಬೊಕ್ಕ ನೆಕ್ಸ್ಟ್ ಬೇಗ ತಿಕ್ಕರೆ ಆ ಪುಜಿಂದೇನು ವಿಡಿಯೋ ಮನ್ಪರೆ ಆ ಒಂದಿಜ್ಜಿ ಅಂತ ಬಂದು ಹಾಕೊಂಡು ನೆಕ್ಸ್ಟ್ ಆಯ್ನ ತಕ್ಕ ವಿಡಿಯೋ ಮಂತ್ ತೋಚವೇನು ಓಕೆ ಬಾಯ್. ಫ್ರೆಂಚ್ ಫ್ರೈಸ್ ಮಲ್ಪರೆಗೆ ಮೂಜಿ ಪೊಟೆಟೊಗೆ ತೊಂದೆ ಮಲ್ಲ ಅವೇನು ಲಾಯ್ಕ್ ಮಂತ್ ಚೂಲಿಗೆ ಎತ್ತದು ವಾಶ್ ಮಲ್ತದ ಆಯ್ಬೇಕು ಅಲ್ಲಿ ಇಂಚ ಸ್ಲೈಸ್ ಮಲ್ತು ಕಟ್ ಮಲ್ತದ ನೀರು ಪಾಡ್ದು ಇತ್ತೆ ಐದು ಬೊಕ್ಕ ಒಂತೆ ಕಾರ್ನ್ಫ್ಲೋರು ಐದು ಬೊಕ್ಕ ಒಂತೆ ಉಪ್ಪು ಒಂತೆ ಚಾಟ್ ಮಸಾಲ ಬೊಕ್ಕ ಒಂತೆ ಟೊಮೆಟೊ ಸಾಸ್ ಇತ್ತೆ ಒಂದೇನು ಪೊಟೆಟೊ ಲಾಯ್ಕ್ ಮತ್ತು ಅರ್ಥದಕ್ಕಿತ್ತು ನೋಡಿ ನೆಟ್ಟ ನೀರ್ದ ಪಸೆ ಪರೆ ಬಲ್ಲಿ ಇತ್ತೆ ಅಂತ ತೋಜವೆ ತುಲೆ ಅರ್ಪೇಟ್ ಲಾಯ್ಕ್ ಮತ್ತು ಅರ್ಥದಕ್ಕೆ ತೊಂದೆ ಒಂದು ಲಾಯ್ಕ್ ನೀರು ಅರಿದುಂಡು ಒಂದೇನಿತ್ತೆ ಇಂಚಿನ ಕುಂಟಿಪ್ಪುಣತೆ ಈಗ ಪಾಡ್ದು ಆಯ್ತಾ ನೀರ್ದ ಪಸೆಯನ್ನು ಗೆಪ್ಪೊಡು ನಮ್ಮ ಉದೇನು ನೆತ್ತ ನೀರ್ದ ಪಸೆ ಲಾಯ್ಕ್ ಮತ್ತು ಇಂಚ ಕುಂಟುಡು ಗೆಪ್ಪೊಡು ನೆತ್ತ ನೀರ್ದ ಪಸೆ ಲಾಯ್ಕ್ ಪೋಂಡುಲೆ ಲಾಯ್ಕ್ ಪಸೆ ಪೋಡು ಇತ್ತನೆಕ್ ನಮ್ಮ ಕಾರ್ನ್ಫ್ಲೋರ್ ಬೊಕ್ಕ ಉಪ್ಪು ಮಿಕ್ಸ್ ಮನ್ಪುಗ ನೆತ್ತ ನೀರ್ದ ಪಸೆ ಪೂರ ಲಾಯ್ಕ್ ಪೋಂಡು ಬಯಸುಡು ಲಾಯ್ಕ್ ನೀರ್ದ ಪಸೆಗಿತ್ತೆ ನೆಕ್ಕಿತ್ತೇನು ಒಂಜಿ ಒಂತೆ ಕಾರ್ನ್ಫ್ಲೋರು ಬೊಕ್ಕ ಚೂರು ಉಪ್ಪು ಪಾಡುದಿಲ್ಲ ನೆಂತೆ ಲಾಯ್ಕ್ ಮತ್ತೆ ಮಿಕ್ಸ್ ಮಾಡುವ ತುಲೆ ಲಾಯ್ಕ್ ಒಂದು ಮಿಕ್ಸ್ ಆಣ ಒಂಚೂರು ಜಾಸ್ತಿ ಪಾಡ್ಬಿಡ್ಚು ಚೂರು ಕ್ರಿಸ್ಪಿ ಆರಿಗೋಸ್ಕರ ಒಂದು ಕಾರ್ನ್ಫ್ಲೋರ್ ಪಾಡ್ನು ಇತ್ತು ತುಲೆ ಒಂದು ಲಾಯ್ಕ್ ಆತುಂಡು ಮಿಕ್ಸ್ ಆತುಂಡು
ಮತ್ತು ನಮ್ಮ ಒಂದಿನ ಎಣ್ಣೆ ಫ್ರೈ ಮಾಡಿ ಇತ್ತೆ ತುಲೆ ನಾನೊಂದು ಬಣಲೆಡ್ ಎಣ್ಣೆ ತಿತ್ತೆ ಲಾಯ್ಕ್ ಬೆಚ್ಚ ಒಡೊಂದು ಐದು ಬೊಕ್ಕ ನಮ್ಮ ಪೊಟೆಟೊ ಪಾಡ್ಗಾಯ್ಕು ಫ್ರೈ ಮಲ್ಪರೆಗ್ ಇತ್ತೆ ತುಲೆ ಎಣ್ಣೆ ಲಾಯ್ಕ್ ಬೆಚ್ಚಾತುಂಡು ನೆಕ್ಕಿತ್ತೇನ ಪೊಟೆಟೊ ಪಾಡುವೆ ತುಲೆ ನಮ್ಮ ಪೊಟೆಟೊ ಲಾಯ್ಕ್ ಫ್ರೈ ಆತಂಡು ಮಸ್ತ್ ಕರ್ಪೂರ ಪನ್ನೊಂದುಂಡು ತುಲೆ ಕ್ರಿಸ್ಪಿ ಆದ್ ಒಂದಿತ್ತೆ ಗಿಪ್ಪುಗ ನಮ್ಮ ಏತ್ ಲಾಯ್ಕ್ ಆತನಂದು ವಾವ್ ತುಲೆ ಫ್ರೆಂಚ್ ಫ್ರೈಸ್ ರೆಡಿ ಆಂಡ್ ಮಸ್ತ್ ಲೈಕ್ ಆಪುಂಡು ಟೊಮೆಟೊ ಸಾಸ್ ದೊಡ್ಡ ತಿನ್ನೋಡು ನೆಕ್ಕೊಂಚು ಚಾಟ್ ಮಸಾಲ ಎಲ್ಲ ಪಾಡ್ದೇನು ಮಸ್ತ್ ಲೈಕ್ ಆಪುಂಡು ಈಸಿ ಮಲ್ಪರೆ ದಾಲ ಬಂಗ ಇಜ್ಜಿ ತುಯ್ಯರ ತಿನಿಗುಲು ಕಿನ್ನ ಜೋಕುಲ್ಲ ಮಲ್ಪೊಲಿ ಒಂದು ಪಿದೈ ಪೋದು ತಿನ್ಪಿನ ಹಿಡ್ದು ನಮ್ಮ ಇಲ್ಲಡೆ ಮಲ್ತು ತಿನ್ನೋಲಿ ಆತ ಈಸಿ ಉಂಡು ತುಲೆ ಏದು ಶೋಕ್ ಆತನು ತುಲೆ ಕ್ರಿಸ್ಪಿ ಅದು ಒಂದು ಮಲ್ತಿನದಾಗನೆ ಬೇಗ ತಿನ್ನೋಡು ಮಸ್ತ್ ಟೈಮ್ ದಿವರ ಬಲ್ಲಿ ಒಂದು ಸ್ಮೂತ್ ಆಪುಂಡು ಈ ಕಲಿಗೆ ಒಂದೇನ ಫ್ರೆಂಚ್ ಫ್ರೈಸ್ ರೆಸಿಪಿ ಇಷ್ಟ ಆನಂದ ಪ್ಲೀಸ್ ಒಂಚಿ ಲೈಕ್ ಕೊರ್ಲೆ ಶೇರ್ ಮಲ್ಪಲೆ ಪಕ್ಕ ಕಮೆಂಟ್ ಮಲ್ಪಲೆ ಇಂಚಾತನ ಬಂದೋಕೆ ನಾನು ಕೊಡೋಂಜಿ ಹೊಸತ್ ರೆಸಿಪಿ ತೊಟ್ಟು ತಿಕ್ಕುವೆ ಅದ ಮುಟ್ಟ ಬಾಯ್ ಟೇಕ್ ಕೇರ್.